friends, Ballal's Kabusugu, Niglen Mata Yana Ashwiniya Shetty, Moked Edukombe, Kanchala Panda, Dura Balpunagale Vastu Jana, Anda Iniana, Kanchala the Chutney, super tasty and super easy the Malpune Chandu Tojave. ಈ ಚಟ್ನಿ ಆರೋಗ್ಯಗಳ ಎಡ್ಡೆ ಟೇಸ್ಟ್ ಲ ಸೂಪರ್ ಮಾತಾಡ್ತಿಗ್ಲ ಒಂಜಿ ಎಡ್ಡೆ ಕಾಂಬಿನೇಷನ್ ಆಪಿನ ಒಂಜಿ ಸೈಡ್ ಡಿಶ್ ಎಸ್ ಟ್ರೈ ಮಲ್ತಿ ಬೊಕ್ಕ ಕಮೆಂಟ್ ಮಲ್ಪರೆ ಮದ ಪೊಡ್ಚಿ ಅತ್ತಂದೆ ನಿಗಲ್ ಬೇತೆ ಸ್ಟೈಲ್ಡ್ ಮಲ್ಪರ್ಡ ಆ ರೆಸಿಪಿನ್ಲ ಎನ್ನೊಟ್ಟುಗು ಕಮೆಂಟ್ ಸೆಕ್ಷನ್ ಶೇರ್ ಮಲ್ಪ್ಲೆ ಯಾನ್ಲ ನಿಗಲ್ನ ರೆಸಿಪಿನ ಟ್ರೈ ಮಲ್ಪೆ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸ್ನ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪನ ಇಡಸ್ರಾದು ಯಾನ್ ಅಪ್ಲೋಡ್ ಮಲ್ದಿನ ವಿಡಿಯೋದ ನೋಟಿಫಿಕೇಶನ್ಸ್ ನಿಗಲೇಕ ಕೂಡಲೇ ರೀಚ್ ಆಪಣು ಫ್ರೆಂಡ್ಸ್. ಕಂಚಾಲದ ಚಟ್ನಿ ಮಲ್ಪರೆಗೆ ಒಂಜಿ ಕಂಚಾಲನ ಯಾನ್ ಲೈಟ್ ಆದ ಸ್ಕಿನ್ ಗೆತ್ತದು ಉಪ್ಪು ನೀರುಡು ಸೋಕ್ ಮಲ್ತದೀತೆ 10 to 15 minutes ಸೋಕ್ ಮಲ್ದಿಂದ ಯಾವು ಒಂಜಿ ಟೊಮೆಟೊನು ಕಟ್ ಮಲ್ದೆ ಒಂಜಿ ಬೌಲ್ದಾತು ತಾರಾಯಿ ಒಂತೆ ಎಣ್ಣೆ ತಾರಾಯಿದ ಎಣ್ಣೆ ಯೂಸ್ ಮಲ್ಪ್ಲೆ ಒಂತೆ ಪುಳಿ ಮಂಜಲ್ದ ಪೊಡಿ ಮೂಜಿ ಕಾಯಿ ಮುಂಚಿ ಬೇಸೊಪ್ಪು ಕೊತ್ತಂಬರಿ ಬೀಜ 1 ಟೇಬಲ್ ಸ್ಪೂನ್ ಮೂಜಿ ಮಸಾಲಾಗು ರಡ್ಡ್ ಒಗ್ಗರಣೆಗೆ ಘಾಟಿ ಮುಂಚಿ 1 ಟೇಬಲ್ ಸ್ಪೂನ್ ಸಾಸಿವೆ ಬೆಲ್ಲ ರುಚಿಗೆ ಬೋಡಾಯಿನಾತ್ 1 ಟೇಬಲ್ ಸ್ಪೂನ್ ಜೀರ್ದರಿ 3 ಟೇಬಲ್ ಸ್ಪೂನ್ ಉರ್ದಬೇಳೆ ರುಚಿಗೆ ಬೋಡಾಯಿನಾತ್ ಉಪ್ಪು ಫಸ್ಟಿಗೆ ಬೆಚ್ಚಾತಿನ ಪ್ಯಾನಿಗೆ ಮೂಜಿ ಘಾಟಿ ಮುಂಚಿ ಪಾಡ್ದು ಒಂತೆ ಎಣ್ಣೆ ಪಾಡೊನ್ಲೆ ತಾರಾಯಿದ ಎಣ್ಣೆ ಈ ಚಟ್ನಿಗೆ ಎಡ್ಡೆ ಫ್ಲೇವರ್ ಆ್ಯಡ್ ಮಲ್ಪುಂಡು 1 ಟೇಬಲ್ ಸ್ಪೂನ್ ದಾತು ಉರ್ದಬೇಳೆನು ಇತ್ತೆ ಪಾಡಿಯೇ ಬೊಕ್ಕ ಒರಿದಿನ ನಂಚನೆ ದಿಯೆ ಕೊತ್ತಂಬರಿ ಬೀಜ 1 ಟೇಬಲ್ ಸ್ಪೂನ್ 1 ಟೇಬಲ್ ಸ್ಪೂನ್ ಜೀರ್ದರಿ ಒಂತೆ ಕರಿ ಲೀವ್ಸ್ ಬೊಕ್ಕದವೇನು ಒಗ್ಗರಣೆ ಪಾಡ್ಗ ಒಂದು ಮಸಾಲಾಗು ಪಾಡು ಲಕ್ಕತ್ತಿನ ಇಂಗ್ರೀಡಿಯೆಂಟ್ಸ್ ಕರೆಕ್ಟಾದ ಅರೋಮೆಟಿಕ್ ಆಯಿ ಕೂಡಲೇ ಯಾನು ತಾರಾಯಿ ಆ್ಯಡ್ ಮಲ್ತೆ ತಾರಾಯಿನ್ಲಾತಿ ಕಪಲ್ ಆಫ್ ಮಿನಿಟ್ಸ್ ಫ್ರೈ ಮಲ್ತದು ಫ್ಲೇಮನ್ನು ಆಫ್ ಮಲ್ತೊನ್ಲೆ ಕಂಪ್ಲೀಟ್ ಆದ ಚಪ್ಪೆ ಹಾಕಿನ ಮಿಕ್ಸಿಗೆ ಟ್ರಾನ್ಸ್ಫರ್ ಮಲ್ಪೋಡು ಇತ್ತೆ ಬೆಚ್ಚಾತಿನ ಪ್ಯಾನಿಗೆ ಕಂಚಾಲನ್ನು ಕಟ್ ಮಲ್ದೀತಿನವೆನು ಉಪ್ಪು ನೀರಿಡಿತ್ತಿನವೆನು ರಿನ್ಸ್ ಮಲ್ತದು ಪ್ಯಾನಿಗೆ ಆ್ಯಡ್ ಮಲ್ತೆ ಟೊಮ್ಯಾಟೊ ಪಾಡಿಯೇ ಒಂಜಿ ಮೀಡಿಯಮ್ ಸೈಜ್ದ ಟೊಮ್ಯಾಟೊ ಮೂಜಿ ಕಾಯಿ ಮುಂಚಿನ ಕಟ್ ಮಲ್ತದ ಪಾಡಿಯೇ ಇಜ್ಜಿನ ಅಂತೆ ಪುಡ ಉಂಡು ಸೊ ಅವೇನು ಅಂತ ಕಟ್ ಮಲ್ತದ ಪಾಡ್ಲೆ ಫ್ರೆಂಡ್ಸ್ ನೀರು ಕಂಚಲ ಬೇಯರೆ ಏತು ಬೋಡು ಆತು ತೂ ಒಂದು ಪಾಡ್ಲೆ ರುಚಿಗೆ ಬೋಡಾಯಿನಾತು ಉಪ್ಪು ಲಾಸ್ಟ್ ಗೊರ ಟೇಸ್ಟ್ ಮಲ್ತದು ಅಡ್ಜಸ್ಟ್ ಮಲ್ತೊನ್ನೊಲಿ ಮಂಜಲ್ದ ಪೊಡಿ ಪುಳಿ ಟೊಮೆಟೊ ಪಾಡ್ನ ಇಟ್ಟಸ್ರಾದು ಒಂತೆ ಪುಳಿ ಪಾಡಿಯೇ ಬೆಲ್ಲ ಕೈಪೇನ ಕಡಿಮೆ ಮಲ್ಪರೆಗೆ ಬೆಲ್ಲ ಆ್ಯಡ್ ಮಲ್ಪೊಡ ಆಪುಂಡು ಕಂಚಾಲಗು ನಮ್ಮ ಉಪ್ಪು ನೀರಿಡು ಪಾಡ್ನ ಇಡಸ್ತ್ರ ಅದು ಒಂತೆ ಕೈಪೆ ಕಡಿಮೆ ಆದು ಉಪ್ಪುಂಡು ಆಲ್ರೆಡಿ ಎಸ್ ಮುಚ್ಚಳ ಮುಚ್ಚುದು ಮುಂದೆ ನಮ್ಮ 15 minutes ಲೋ ಟು ಮೀಡಿಯಮ್ ಫ್ಲೇಮಡು ಬೇಯ್ಪಾಗ ಕಂಚಾಲ ಕರೆಕ್ಟ್ ಅದು ಬೇಯ್ದನು ತೂಲೆ ಆಫ್ಟರ್ 15 minutes ಫ್ಲೇಮನ್ನು ಆಫ್ ಮಲ್ಪ್ಲೆ ಕಂಪ್ಲೀಟ್ ಅದು ಚಪ್ಪೆ ಹಾಕಿನ ಮಾತ ಇಂಗ್ರೀಡಿಯೆಂಟ್ಸ್ನೆಲ್ಲ ಮಿಕ್ಸಿಗೆ ಪಾಡ್ದೆ ತುಲೆ ಇತ್ತೆ ಕಂಚಾಲನ್ಲ ಆ್ಯಡ್ ಮಲ್ತೊಂದುಲ್ಲೆ ಬೇಯ್ಪಾದೀತಿನ ಕಂಚಾಲ ಇತ್ತಂಡ ಎಂಚಲ ಉನೋಲಿ ಪನ್ಪಿನಿ ಇಂಕಲ್ಲ ಒಂಜಿ ಹಿರಿಯರ್ ನಗಲ ಪಾತೆರ ಅಂಚ ಕಂಚಾಲ ಆರೋಗ್ಯಗ್ಲ ಮಸ್ತ್ ಎಡ್ಡೆ ಟೇಸ್ಟ್ಲ ಅಮೇಝಿಂಗ್ ಆದು ಉಪ್ಪುಂಡು ಆಯ್ತಾ ಏನ ಮಲ್ತಂಡಲ ಕರಿ ಆವಡು ಚಟ್ನಿ ಆವಡು ಟೇಸ್ಟ್ ಮಸ್ತ್ ಎಡ್ಡೆ ಉಪ್ಪುಂಡು ನೀರು ಏತು ಬೋಡು ಆತು ಪಾಡ್ದು ಸಣ್ಣ ಕಡೆಗ ಎಸ್ ತುಲೆ ಕಡೆ ಬೊಕ್ಕ ಇತ್ತೆ ಒಂಜಿ ಒಗ್ಗರಣೆ ಪಾಡ್ನ ಬಾಕಿ ಉಂಡಾತೆ ಬೆಚ್ಚಾತಿನ ಪ್ಯಾನಿಗೆ ಒರಿದಿನ ಎಣ್ಣೆನ ಆ್ಯಡ್ ಮಲ್ತೆ ಸಾಸಿವೆ ಉರ್ದಬೇಳೆ ಘಾಟಿ ಮುಂಚಿ ರಡ್ಡು ಪೊಲ್ತುದು ಪಾಡ್ಲೆ ಒಂಜಿ ಎಲ್ಲಿಯ ಮಿಕ್ಸ್ ಲಾಸ್ಟ್ಗೊಂತೆ ಕರಿ ಲೀವ್ಸ್ ಎಸ್ ಕರಿ ಲೀವ್ಸ್ ಉಪ್ಪಂದೆ ಒಗ್ಗರಣೆ ಎಲ್ಲ ಆಪುಜ್ಜಿ ಈ ರೆಡಿ ಆತಿನ ಒಗ್ಗರಣೆನ ಕಡೆದೀತಿನ ಚಟ್ನಿದ ಮಿತ್ತದ ಪಾಡ್ದು ಒಂಜಿ ಎಲ್ಲಿಯ ಮಿಕ್ಸ್ ಕೊರುಂಡ ಇಂಕಲ್ಲ ಕಂಚಾಲದ ಆರೋಗ್ಯಕರವಾಯಿನ ಮಸ್ತ್ ರುಚಿಕರವಾಯಿನ ಚಟ್ನಿ ರೈಸ್ ದೋಸೆ ಇಡ್ಲಿ
ಚಪಾತಿ ನೀರು ದೋಸೆ ನೆತ್ತೊಟ್ಟಿಗೂ ಮಾತ್ರ ಸರ್ವ್ ಮಲ್ಪರೆ ರೆಡಿ ಆತಂಡು. ವಿಡಿಯೋಗೊಂಚಿ ಲೈಕ್ ಕೊರ್ರೆ ಮದ ಪೊಡ್ಚಿ ಫ್ರೆಂಡ್ಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.